ಜಯಕಿರಣ ಫಿಲ್ಮ್ಸ್ ಒಂದು ಪುರಂಚಿನ ಮಾತು ತುಳುವೆರೆಗಳ ನಮಸ್ಕಾರ ಯಾನ್ ವಿಶ್ವನಾಥ್ ಕೋಡಿಕಲ್ ಮೀರಾ ತುಳುತ 148 ಸಿನಿಮಾ ಭಾರತ್ ಸಿನಿಮಾಸ್ಡ್ ಈ ಸಿನಿಮಾದ ಪ್ರಥಮ ಪ್ರದರ್ಶನ ತೂವೊಂದುಂಡು ಬಲೆ ಸಿನಿಮಾ ತೂವಿನ ಜನಕ್ಕಲು ದಾದ ಪನ್ಪೇರು ಬಂದು ತೂವೊಂದು ಬರ್ಕ ಓ ಎನ್ನ ಪೊರ್ಲು ಬಂಗಾರಿ ಎಂಕು ಉಸಿರಾಂಡು ನಿನ್ನ ತೆಲಿಕೇನೆ ಹೊಸ ಆಸೆ ಪೂರ ನನ್ನ ಅಂಚಿ ದೂರ ಜೀವನೇ ಎನ್ನ ಈಯೇ ಕಂದ ಬೊಲ್ಲಿ ಬೊಲ್ಪು ಇತ್ತೆ ಬಾನೊಡು ಮಿಂಚಿಲೆಕ ಸ್ವರ್ಗ ಒಂಜಿ ಇತ್ತೆ ಭೂಮಿಗೆ ಬತ್ತಿಲೆಕ ಸಂಭ್ರಮದ ದಿನಕ್ಕೆ ನಮ್ಮ ಮಾತೆಲ್ಲ ಸಾಕ್ಷಿ ಅಥವಾ ಬೈದಿನ ಮಾತ ಚಿತ್ರಭೂಮಿಗೆ ನೋಕೆಡು ಎದುಕೊಂಡು ಅವರ ಜೋಡೈನ ಕೈ ಚಪ್ಪಲದ ಸ್ವರ ಕೇಳಿಕೊಂಡು ಸೊ ಇನಿ ಒಂಜಿ ಪಿಕ್ಚರ್ ಬಿಡುಗಡೆದ ಸಂದರ್ಭ ಒಂಜಿ ದೀಪ ಪೊತ್ತದೆ ಏನಿಲ್ಲ ಒಂಜಿ ಉದೀಪನ ಮಾಡ್ತಾರೆ ಒಂದು ಕೇನೊಂದು ಒಂಜಾತ್ ಗೆಸ್ಟ್ನಗಳು ನಮ್ಮಟ್ಟು ಸೇರೊಂದಿರು ಮೀರಾ ಪಿಕ್ಚರ್ ಪಡಿಗಟ್ಟಿಗೆ ಅವು ಮಹಿಳಾ ಪ್ರಧಾನವಾದ ಪಿಕ್ಚರ್ ಮಹಿಳೆಗೆ ಮಸ್ತ್ ಪ್ರಾಧಾನ್ಯತೆ ಉಪ್ಪನ ಪಿಕ್ಚರ್ ಲೀಡ್ ಆದ ಆಕ್ಟ್ ಮಾಡ್ತಿನ ಇಶಿತಾ ಶೆಟ್ಟಿ ಮೇರ್ಲ ವೇದಿಕೆಗೆ ಬರೋದಂತೆ ಕೇಳೋದಿಲ್ಲ ಅಂಚನೆ ಜೂನಿಯರ್ ಮೀರಾ ಲಕ್ಷ್ಯ ಮೇರ್ಲ ವೇದಿಕೆಗೆ ಬರೋದು ಸಾವಿರ ಭಾಗ್ಯನು ಕೊರ್ಲೆ ನನ ಬರ್ಪಿ ಜನ್ಮಟು ಮಗಲೆಗು ಎನ್ನ ನಿನ ಜೋಕುಲಾಟಿಕೆಲ ಆಶೋಕು ಪಾತೆರಲ ಉಡಲ್ದ ಉಲಾಯಿ ಖುಷಿರ ಸಧಾರೇನೆ ಮೋಕೆತ ಅರಮನೆಟು ಉಜ್ಜಾಲೆ ತೊಟ್ಟಿಲುಟ್ಟು ಏಪಲ ರಾಜಕುಮಾರಿ ಏನೇ ಆಲೋಜಿ ಉದ್ಯಮಿ ಫಸ್ಟ್ದ ಫಿಲ್ಮರ್ನ ಖಂಡಿತವಾದ್ಲಾರಿಗೆ ಈ ಫಿಲ್ಮದ ಮುಖಾಂತರ ಯಶಸ್ಸು ದಿಕ್ಕೊಂಡು ತುಂಬಗಲಾರ ಇಂಚಿನ ನನಾತೆ ಫಿಲ್ಮ್ ಮಲ್ಪೇರು ತಪ್ಪಿನ ಒಂದು ಭರವಸೆ ಇಕ್ಲೆಗೊಂಡು ಖಂಡಿತವಾದಲ ಪಾಡ್ದಿನ ಶ್ರಮ ಮಸ್ತು ಅರಣ್ಯ ಒಂಜಿ ತಂಡನ ಮಲ್ತೊಂದು ಐತೆ ಪಿರೋಡು ಮಸ್ತ್ ಆರ್ಟಿಸ್ಟ್ ಆಗ್ಲಾದಿಪ್ಪು ಕ್ಯಾಮರಾಮನ್ ಆಗ್ಲಾದಿಪ್ಪು ಮಸ್ತ್ ಬೆಂತಿನ ಗುಳ್ಳೇರು ಖಂಡಿತವಾದ ಅಕ್ಲ ಪೂರ್ಣ ಸಹಕಾರ ಪೂರ್ಣದ ಪಿಕ್ಚರ್ ಮುಡಿದು ಬೈತೇನೆ ಒಂಜಿ ಪಂಡ ನೆಟ್ ಒಂಜಿ ಸ್ಟೋರಿ ಪಿಕ್ಚರ್ ಮತ್ತು ನಮ್ಮ ಪೂರ ಫಿಲ್ಮ್ ಪಿಕ್ಚರ್ ತುಪ್ಪ ಸ್ಟೋರಿ ದೊಟ್ಟಿಗೆ ಕಾಮಿಡಿ ಜಾಸ್ತಿ ಇಪ್ಪುಂಡು ನನ್ನ ನೆಟ್ ಜನಕ್ಲಿಗೆ ಒಂಜಿ ಆ ನೆನಪು ದೀಪನ ಸ್ಟೋರಿ ಮತ್ತು ದೇಪನ ಅಕ್ಲ ಲೈಫ್ಗಳ ಒಂಚೂರು ಕನೆಕ್ಷನ್ ಉಂಟು ಪಿಕ್ಚರ್ ಖಂಡಿತವಾದ ಇಂಚಿನ ಸಿನಿಮಾಲು ಜಾಸ್ತಿ ಬರೋಡು ನಮ್ಮ ತುಳು ಸಿನಿಮಾಟ ನಮ್ಮ ಎಕ್ಸ್ಪ್ಲೋರ್ ಮಾಡಿನ ಜಾನ್ರಲು ಭಾರಿ ಕಮ್ಮಿ ಇಪ್ಪುನು ನಮ್ಮ ಲೈಕ್ ಒಂದು ಸೀಮಿತವಾದ ಒಂದು ಜಾನ್ರನ್ನು ಮಾತ್ರ ಎಕ್ಸ್ಪ್ಲೋರ್ ಮಾಡ್ತೊಂದಿಲ್ಲ ಅಣ್ಣ ಇಂಚಿನ ಸಿನಿಮಾಲು ಹೊಸ ಹೊಸ ಸಿನಿಮಾಲು ಹೊಸ ದೇಕಿದೆ ಹೊಸ ರೀತಿಯ ಸಿನಿಮಾಲು ನಿಮ್ಗೆ ಅನಿಶನ್ ಇಲ್ಲ ರೈತ ನಿದರ್ಶನ ಬೇತೆ ಜಾನ್ರನ್ನ ಟಚ್ ಮಾಡ್ತಿನಾರೆ ಅಂಚನಿತ್ತ ಮೀರಾ ಸಿನಿಮಾಲ ಬೇತೆ ಜಾನ್ರನ್ನೇ ಟಚ್ ಮಾಡ್ತೊಂದುಂಡು ಈ ಜಾನ್ರ ನಮ್ಮ ಜನಕ್ಲಿಗೆ ಪರಿಚಯ ಮಲ್ಪಡು ನಮ್ಮ ಭಾಷೆದಕ್ಲಿಗೆಲ್ಲ ನೀನು ಪರಿಚಯ ಮಲ್ತು ಕೊಡೋದು ಅಭ್ಯಾಸ ಆವಡು ಫಸ್ಟ್ ಟೈಮ್ ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಆಯ್ನ ಒಂಜಿ ಮೂವಿ ಕಂಡ್ರೆ ಒಂಜಿ ಪ್ರಯತ್ನ ಮಂತೆ ಝೋನರ್ ಒಂಚೂರು ಚೇಂಜ್ ಮಾಡ್ತಾರೆ ಬಂದು ಒಂಜಿ ಪ್ರಯತ್ನ ಬೈದೆ ಸೊ ಯಾಪಲ ಪನ್ಪೆ ಅಟ್ಟೆ ಮೂವಿ ಪಂಡ ಒಂಜೇ ಮೂವಿ ಫುಲ್ ಚೇಂಜ್ ಮಾಡ್ತದೆ ಪಣೊಂದಿಜ್ಜಿ ನಮ್ಮ ಪ್ರಯತ್ನ ಬ್ಯಾಕ್ ಟು ಬ್ಯಾಕ್ ನಮ್ಮ ಪ್ರಯತ್ನ ಬರೋಂದುಳ್ಳು 8ನೇ ತಾರೀಕು ಒಂಜಿ ಪ್ರೀಮಿಯರ್ ಶೋ ಇತ್ತು ಸೊ ಆ ಪ್ರೀಮಿಯರ್ ಶೋಟೆ ಏನು ಯಾಪಲ ಪನ್ಪೆ ಅಂತೂ ಕ್ಯಾಟ್ಕದ ಅಧ್ಯಕ್ಷ ಪೋಸ್ಟ್ ಉಂಡು ಯಾಪಲ ಏನು ಪನ್ಪೆ ಇತ್ತೆಲ್ಲ ಜನಕ್ಲಿಗೆ ಒಂಜಿ ಕನ್ಫ್ಯೂಸ್ ಉಂಡು ಅವು ಅಂದ ಅತ್ತ ಒಂಜಿ ಪ್ರೀಮಿಯರ್ ಶೋಡ್ 1 ಕೋಟಿ ಪಂಡ
ಒಂಜೊಂಜಿ ವ್ಯಕ್ತಿಗೆ ಒಂಜೊಂಜಿ ಕೆಪಾಸಿಟಿ ಬಂದುಪುಂಡು ಜನಕ್ಲು ಒಂಜಿ ಸಾರಿಗೆ ಟಿಕೆಟ್ ಸೇಲ್ ಮನ್ಪೇರು 10 ಸಾರಿಗೆ ಟಿಕೆಟ್ ಸೇಲ್ ಮನ್ಪೇರು ದೇವರದೇ ಇಟ್ಟು ಒಂಜಿ ಟಿಕೆಟ್ 1 ಲಕ್ಷಕ್ಕೆ ಸೇಲ್ ಮನ್ಪೇರು ನಡೆದಾಂಡು ಅದೇ ಬಂಡ ನಿಕ್ಲಿ ಕರೆಕ್ಟ್ ಅಬ್ಸರ್ವ್ ಮಾಡ್ಕೊಂಡು ಗೊತ್ತಾಗ್ಬಿಟ್ಟು ಇಡೀ ದಾದ ವೇದಿಕೆ ಇದ್ರಲ್ಲ ಟೈಟಲ್ ಉಪ್ಪುಂಡು ಸೊ ಅಕ್ಕಳು ಒಂಜೇ ಪಾತ್ರ ಬನ್ನಿ ಎನ್ನೊಂಜಿ ಮೂವಿ ಬರೋದುಂಡು ಸೊ ಆಲ್ರೆಡಿ ಏನು ರೆಕಾರ್ಡ್ ಬ್ರೇಕ್ ಮನ್ಪೆ ಪಣೊಂದಿಲ್ಲ ನಿಕ್ಲ ಸಪೋರ್ಟ್ ಹೆಂಗ್ ಬೋರ್ಡು ಪಣ್ಣಾಗ ಅಲ್ಪ ಅಕ್ಲು ಪ್ರೈಸ್ ದೂತಿಜ ಪಂಡ ಒಂಜಿ ವ್ಯಕ್ತಿನ ಲಿಫ್ಟ್ ಮನ್ಪೇರು ನಮ್ಮ ಏತ್ ಸಪೋರ್ಟ್ ಹೊಂದುದನ ಇಡಮಟ್ಟ ಕೊರೊಂದೈತೀನಿ ಫಸ್ಟ್ ಟೈಮ್ ಮೂವಿ ಈ ಮೂವಿಗೋಸ್ಕರ ನಮ್ಮ ಕೇಂದ್ರ ಸ್ಟಾರ್ಟ್ ಅಂದು ನಮ್ಮ ಮೂವಿನ ನೆಕ್ಸ್ಟ್ ಲೆವೆಲ್ ಎತ್ತೌಡು ಬಂದಾಗ ವೆರಿ ಸಿಂಪಲ್ ಜನಕ್ಲೆಲ್ಲ ಕ್ಯಾಲ್ಕುಲೇಟ್ ಮಾಡಿ ಕೆಲವು ಗ್ರೂಪ್ ತೋಂದಿಲ್ಲ ನಾವೆಂಚ 100-150 ಜನ ಸೇರಿನಾಗ ಎಂಚ 1 ಕೋಟಿ ಕಲೆಕ್ಷನ್ ಅಂಡದು ಸಿಂಪಲ್ ಸರ್ ಒಂಜಿ ಟಿಕೆಟ್ಗೆ 1 ಲಕ್ಷ ಬಂದಿದ್ದೆ ಅಕ್ಲು ಬತ್ತು ಗುರಿಯರು ಸೊ ಅಂಚ ಅವ ಆಯ್ನಿ ಅವತ್ತಂದ್ರೆ ಜನ ಇಕಲ್ಲ ಪಂಡೆ ನಮ್ಮ ಸಂಸ್ಥೆ ಅಸ್ತ್ರ ಪಂಡಿನ ಒಂಜಿ ಫ್ಯಾಮಿಲಿ ಬ್ಯಾಕಪ್ ಅಂದು 100% ಸಪೋರ್ಟ್ ಆದುಂಡು ನಮಗೆ ಏತ್ತು ಒಂಜಿ ಪ್ರೀಮಿಯರ್ ಸ್ಟುಡಿಯೋ ಏತ್ತು ಬೋರ್ಡ್ ಎನ್ನ ಮೈಂಡ್ ಸೆಟ್ ಇದ್ದಂಡೆ ಆತ ನಮ್ಮ ತೆಪ್ಪೆರ ದೇವರ ಇಟ್ಟು ನಮಗೆ ಆವೊಂದುಂಡು ಸೊ ಅಂಚ ಈ ಮೂವಿ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಆತಂದು ನಾನು ಎಕಲ್ಲ ಪಂಡೆ ಒಂಜೊಂಜಿ ವ್ಯಕ್ತಿಗೆ ಒಂಜಿ ಟಿಕೆಟ್ ಸೇಲ್ ಮನ್ಪೆರೆ ಒಂಜಿ ಕೆಪಾಸಿಟಿ ಬಂದುಪುಂಡು ಕೆಲವರು ಐನು 1 ಸಾರಿಗೆ ಮಾರುವೇರು 5 ಸಾರಿಗೆ ಮಾರುವೇರು 10 ಸಾರಿಗೆ ಮಾರುವೇರು ಯಾನ್ ಆ ಟಿಕೆಟ್ 1 ಲಕ್ಷಕ್ಕೆ ಮಾರಿ ವೆರಿ ಸಿಂಪಲ್ ಅಂಚ ಆ ಒಂಜಿ ಕೋರ್ಸ್ ರೆಕಾರ್ಡ್ ಆಯ್ನದು ಯಾಪಲ ಪನ್ಪೆ ಯಾಪಲ ಒಂಜಿ ತುಳು ಇಂಡಸ್ಟ್ರಿ ಪಂಡ ಒಂಜಿ ಬೌಂಡ್ರಿ ಲೈನ್ ಉಂಡು ಈ ಬೌಂಡ್ರಿ ದಾಟೋಡು ಅಂಡ ದಾದಾಂಡ ಮೂಳು ಮನ್ಪುಡು ದಾಟರೆ ಪೋಡು ಅಂಡಾಗ ಮೂಳು ಇಂಚಿನ ಕೆಲವು ಸುದ್ದಿ ಬರ್ಪುಂಡು ಅವ ಅಂಚ ಕಾತರಡು ಕಾಕಂದುಲ್ಲ ಎರಡ ಪ್ರೀಮಿಯರ್ ಶೂಟ್ ಮತ್ತೇನ ಅಭಿಪ್ರಾಯ ಪಂಡೇರಿ ನೀತೆ ಆ ಚಿತ್ರ ಎಂಜನ್ ಮನ್ಪಿನ ಕಾತರ ಉಂಟು ಆ ತಂಡಗೂ ಆಲ್ ದ ಬೆಸ್ಟ್ ಮಾಡೋದು ಈ ಚಿತ್ರ ಪ್ರೇರಣಾಡು ಕೂಡ ಜಾತ ವಿಭಿನ್ನ ಚಿತ್ರ ಬರ್ರ ಈ ಚಿತ್ರ ಪ್ರೇರಣಾಡು ಮಾಡೋದು ತಂಡಗೂ ಆಲ್ ದ ಬೆಸ್ಟ್ ಮಾಡೋದು ರಾಜ್ಯದಾದ್ಯಂತ ಸೋಷಿಯಲ್ ಮೀಡಿಯಾದಪ್ಪು ಒಂದು ಸಮಾಜ ಸೇವೆದಪ್ಪು ಸಾಮಾನ್ಯರು ಸಾಮಾನ್ಯದ ಜವನರ್ನ ಪ್ರೀತಿದ ಕರ್ಮಣ್ಯ ರಾಜುಬಾಯಿ ಇಡೀ ಬಾರಿ ಮಲ್ಲ ಒಂದು ಸಾಹಸ ತುಳ ಚಿತ್ರರಂಗನ ಒಂದು ನೆಕ್ಸ್ಟ್ ಲೆವೆಲ್ ಕೊಡಪ ಬಂದು ಎಪ್ಪಲ ನಮ್ಮ ಎದುರು ನಮ್ಮ ಸಮಾಜದ ಎದುರು ಅವೆಲ್ಲಕ ಒಂಜಿ ಸೋಷಿಯಲ್ ಮೀಡಿಯಾದ ಪ್ರತಿಯೊಂದರನ್ನ ವಾಯಿನ ಮುಖಾಂತರ ಪಡೋದಿಲ್ಲ ದಯಪಂಡ ಇನ್ನು ಕನ್ನಡ ಚಿತ್ರರಂಗ ಹಿಂದಿ ಚಿತ್ರರಂಗ ಐಕಾದೆ ಒಂಜಿ ಬೇತೆ ರಾಜ್ಯ ದೇಶವ್ಯಾಪಿ ಸಪೋರ್ಟರ್ಸ್ ಅಂಡ ತುಳು ಚಿತ್ರರಂಗಡ್ ಇತ್ಯಾತೆ ಮೀರ ಪನ್ಪುರ ಒಂಜಿ ಪಿಕ್ಚರ್ ಅಷ್ಟ ಪ್ರೊಡಕ್ಷನ್ದು ಇತ್ಯಾತೆ ನಮ್ಮ ಎದುರು ಇತ್ತೇರು ಈ ಪಿಕ್ಚರ್ ಈ ಜಿಲ್ಲೆತ್ ರಾಜ್ಯತ್ ನಮ್ಮ ತುಳುನಾಡದವ್ರ ಇಡೀ ದೇಶ ವಿದೇಶಡ್ ಅವು ಒಂಜತ್ತು ರೆಡ್ಡತ್ತು ಮೂಜಿ ತೂಪುನಂಚಿನ ಒಂಜಿ ಎಡ್ಡೆ ಚಿತ್ರಕಥೆ ದಯಪಂಡ ಒಂಜಿ ಪೊಣ್ಣು ಪನ್ಪುನ ಸಮಾಜದ ಕಣ್ಣು ಈ ಒಂಜಿ ಸಮಾಜಡ್ ಪೊಣ್ಣು ಏತ್ ಶೋಷಿತ ಏತ್ ನೂಲ ಪಂಡದ ನಮ್ಮ ಮತ ಬೆದ್ಬೇತ ವಾಯಿಟ್ ತುಪ್ಪ ಆಂಡ ಇನಿ ಮೀರ ಪನ್ಪುರ ಒಂಜಿ ಸ್ಟೋರಿ ಒಂಜಿ ಪೊಣ್ಣನಾಮಿತ್ತ ಆಧಾರದ ಇದು ಅವು ಖಾಲಿ ಕತೆ ಅತ್ತು ಐಟ್ ಕಾಮಿಡಿ ಮಾತ್ರ ಅತ್ತು ಐಟ್ ಸಮಾಜಕ್ಕೆ ಒಂಜಿ ಮಲ್ಲ ಸಂದೇಶ ಕೊರ್ಪುನಂಚಿನ ಒಂಜಿ ಬಲ್ಲ ಒಂಜಿ ಕೆಲಸ ಈ ಒಂಜಿ ಲಾಂಚ್ ಬಾಯ್ ಅವ್ರನ್ನ ತಂಡಡ ಆತನು ಈ ಮೀರ ಚಿತ್ರತಂಡ ನನಾತ್ ಮಲಮಲ್ಲ ಚಿತ್ರರಂಗ ಕೂಡಿ ಕೊರಡು ತುಳು ಚಿತ್ರರಂಗನ ನಮ್ಮ ದೇಶವ್ಯಾಪ್ಯತ್ತು ರಾಜ್ಯವ್ಯಾಪ್ಯತ್ತು ಇಡೀ ಒಂಜಿ ಜಗತ್ತಿಡೆ ಒಂಜಿ ತೆರೆತು ತುಪ್ಪನಂಚಿನ ಒಂಜಿ ಮಲ್ಲ ಭಾಷೆ ತುಳು ಭಾಷೆ ಅಪ್ಪೆ ಭಾಷೆ ಆ ಅಪ್ಪೆ ಭಾಷೆದ ಮಿತ್ತ ಪ್ರೀತಿ ಇದು ಇಲ್ಲಿ ಲಾಂಚ್ ಬಾಯ್ ಮಲ್ಲ ಒಂಜಿ ಕಾರಣ ಆತ್ಮೀಯ ಮಿತ್ರ ನಿಂಚಿನ ಲಂಚುಲಾಲರ್ನ ನೇತೃತ್ವಡ್ ಇನಿ ಮೀರಾ ಪನ್ಪುನಂಚಿನ ತುಳು ಸಿನಿಮಾ ಇನಿ ಪ್ರಾರಂಭ ಆತನು ಒಂಜಿ ಮಹಿಳೆಯರನ್ನ ಆಧಾರಿತವಾದ ಬಾರಿ ಎಡ್ಡೆ ರೀತಿಯ ಒಂಜಿ ಸಿನಿಮಾನ ಬಾರಿ ಎಡ್ಡೆ ರೀತಿಯ ಕೊಡುಗೆನ ಲಂಚುಲಾಲರ್ನ ನೇತೃತ್ವಡ್ ಸರ್ವ ತಂಡದಕ್ಕೂ ಕೊಡ್ತೇನೆ ಯಾನು ಈತೆ ಪನ್ಪುನ ಈ ಸಿನಿಮಾ ಬಾರಿ ಒಂಜಿ ತುಳುನಾಡದ ಪ್ರತಿ ಒಂಜಿ ಮಹಿಳೆಯರ ಬರ್ತದೆ ಪುಂಜಲ್ ಬರ್ತದೆ ತೂದು ಬಾರಿ ಒಂಜಿ ಎಡ್ಡೆನ ಪ್ರಶಂಸನೆ ಕೊಡ್ದು ನನಾತ್ ಮಹಿಳೆಯರ ಬಗ್ಗೆ ಈ ರೀತಿಯ ಸಿನಿಮಾನ ಬರ್ಪಲಕ್ಕ ಒಂಜಿ ಪ್ರೇರಣಾದಾಯಕ ಅವಡು ತುಳುನಾಡದ ಒಂಜಿ ಪ್ರಪ್ರಥಮ ಮಹಿಳೆಯರ ಆಧಾರಿತವಾದ ನಡಪನಂಚಿನ ಈ ಸಿನಿಮಾದ ಯಶಸ್ಸು ತಿಕ್ಕಡು ಆಲ್ ದಿ ಬೆಸ್ಟ್ ಮೈ ಡಿಯರ್ ಫ್ರೆಂಡ್ ಅಂಕುಲ್ ಎನ್ನ ಲೈಫ್ದ ಹ್ಯಾಪಿ ಐನೊಂಜಿ ಮೂಮೆಂಟ್ ಅಡಿ ಯಾನಿತ್ತುಲ್ಲೆ ಕ್ಯಾಮ್ರಾ ಆಕ್ಷನ್